ಮಚ್ಚಿನ ಮಾತ್ರ ನಡೆದದ್ದು ಮಲೆ ಪೋಯಿ ನಮ್ಮ ಕಾಡ್ ಪಂಚಾಯತ್ ಮುಲ್ಪ ಮಂಗೆ ಉಂಡೆ ಜಾಸ್ ಗೊತ್ತು ಜಿಂಕ್ ಹೇ ಗೈಸ್ ವೆಲ್ಕಮ್ ಟು ಮೈ ನ್ಯೂ ವ್ಲಾಗ್ ಎಂಚೊಲ್ಲರು ಮಾತಿರಲ್ಲ ನಮ್ಮ ಇನಿ ಪಿಲಿಕುಲಾಗ್ ಬೈತ ಝೂಕು ಇವದಿ ಪಿಲಿಕುಲ ಝೂಕ್ ಬೈದ hotels bro level pakko hotels okay very good parrot you green parrot oh kori ya mulan how many mulan white peacock undu bili navilu పక్షులు కూడా పునతే అది పూర ಒಂದೇ ಸೈಡ್ ಪಾರ್ದಿರು ರಾಧೆ ಅಬುವಿಂದು ಕಾಟ್ಕೋರಿ ಇಲ್ಲಿ ಪೂರಂಜು ಫಸ್ಟ್ ಎಂಟ್ರೆನ್ಸ್ ಅನ್ನಾಗ ನಮಕ್ ಈ ಪಕ್ಷಿಲು ಪೂರ ತಿಕ್ಕುನು ನವಿಲು ಪಾರಿವಾಳ ಅಂಚಿನ ಪೂರ ತಿಕ್ಕುನು ನಮ್ಮ ಮುಲ್ಪ ಇಂಚ್ ಸೈಡ್ ಪೋಂಡ ಸ್ನೇಕ್ಸ್ ಪೂರ ಉಂಟು ಮಲಮಲ್ಲ ಸ್ನೇಕ್ಸ್ ಪೂರ ಉಂಟು ಮಲೆ ನಮ್ಮ ಪೊಯ್ ಅಲ್ಪ ಮೇಲೊಂದು ಬಿಗಿ ಮೂಲು ಲೈಪಾರ ಪೊಡಿ ಒಂದು ಲಾಲು ಅಂಚಿನ ದಾಲೆಜಿ ನಾಟಕ ಅಲ್ಲ ಓವರ್ ಆಕ್ಟಿಂಗ್ ಅವ ಸ್ನೇಕ್ಸ್ ಕೂಡ ಉಂಟು ಅಲ್ಪ ಒಂದೊಂದು ಜನವಾರ ಉನಾಗ ನೀವು ಒಂದೊಂದು ಕೈತ ಮೇತ ಮಿತ್ತು ಕೊಯ್ಲಕ್ಕ ಒಂದು ಹಾಕಿತ್ತುಂಡು ತೆರ್ಮಾರಿ ಪೂರ ಮಸ್ತಿತ್ತುಂಡು ಐಟ್ ಬೊಕ್ಕ ನನ್ನ ಈ ಸೈಡ್ ತಗೊಂಡ ನಮ್ಮ ಸಿಂಹ ಕಿಲಿ ಅವು ಕೂಡ ನನ್ನ ಮೂತು ಯಾರು ತಿಕ್ಕೊಂಡು ನಾವು ಅಕ್ಕಲನೇ ಗಾಡಿ ಉಂಟತೆ ಗಾಡಿ ರಣ ಮಲ್ಲೆಜ್ಜಿ ಅಪ್ಪುಲೆ ತಿರ್ಗ ಒಂದು ಪೋಪೇರು ನಡತೊಂದು ಪೋಯರ ಒಂಚೂರು ಖರ್ಚು ನಾನು ಮಲ್ಲೆಜ್ಜಿ ನಡತೊಂದು ಪೋನಾಗ ಮಾತ್ರ ಒಂಚೂರು ಶೋಕ್ ತೋರಿ ನಮ್ಮಕ್ಕ ಶೋಕ್ ಒಂಚೂರು ಉಂಟುದು ಪ್ರತಿ ಯಾರು ತಿಕ್ಕೊಂಡು ಗಾಡಿ ಹಿಡ್ಕೊಂಡ ಗಾಡಿ ಜಸ್ಟ್ ಅಪ್ಪ ಒಂದು ಪೇರ ಅಪ್ಪಗ ಜಸ್ಟ್ ಒಂದು ಪೋಯರ ಅಪ್ಪಗ ನಮಕ್ಕ ಚೀತಾ ಪೂರ ಕೆಲವರ ಬರ್ಪೂಜಿ
ಕೆಲವರು ಚೀತಪುರ ತುಯಾರಿ ತಿಕ್ಕುಜಿ ನಮಗೆ ಗಾಡಿ ಹಿಡ್ಕೊಂಡ ಉಂಟವರಕ್ಲು ಅಂಡ ಆತು ನಮಕ್ ನಮ್ಮ ನಡ್ತೊಂದು ಪೋಯಿನತ್ ತುಯಾರಿ ತಿಕ್ಕುಜಿ ಜಸ್ಟ್ ಮನ್ಪುನ ನಡ್ತೊಂದು ಪೋಪಿನಾನೆ ಶೋಕು ಒಂಜಿ ವಾಕ್ಲ ಹಾಕೊಂಡು ಮಕ್ಕಳು ನಮಕ್ ತುಯಿಲಕಲ್ಲ ಹಾಕೊಂಡು ತಾತರುಂಡೆ ನಚ್ಚಿದೆ పిలిత సౌండ్ ఇడే ముట్టల కేళ అండ్ సినిమా మాత్రం కొంచె తోజొందుండు పిలిత కొಳ ಉಂಡು ಮೂಲು ಸೊ పిలి కొಳకు ಬಂದು ವಾವ್ ಐಟ್ ಲಡ್ಡುಂಡು ఎలా పిలి అవేవు పండ వచ్చి ಚುನ್ ಮಾತ್ರ ನಡತದು ಅಯ್ಯೋ ನೋಡಿ 1 ಗಂಟೆ ಆಂಡಲ ಬೋರ್ಡ್ ಮೂಲು ತಿರ್ಗ್ಯಾರ ಈ ಜಿಲ್ಲಾ ಕರೆಕ್ಟ್ ಪೀಲಕಲಪ್ತಿ 1 ಗಂಟೆ ಬೋರ್ಡೆ ಐಡ್ ಬೊಕ್ಕ ಪಾರ್ಕ್ಗೆ ಪೂರ ಪೋಪುನಾಂಡ ಒಂಚೂರು ಬೇಗನೆ ಬರಡಪ್ಪು ಪಿಕಾಕ್ ಉಂಟು ಪಿಕಾಕ್ ಮಲ್ಪ ನಮ್ಮ ಕಲ್ಪ ತುಯಾರಿ ತಿಕ್ಕೊಂಡು ಯಾಕಂದ್ರೆ ನಾವು ಒಂಚೂರು ಹಂಚಿಕೊಂಡ ಕಾಡು ಪಂಜಿಂಡು ಬೊಕ್ಕ ಮಂಗೆಂಡು ಅನ್ನ ಪೂರ ಹಂಚಿ ತೂಪುನು ಐಡ್ ಬೊಕ್ಕ ಅಂಡ ಅಡೆಗೆಂಡು ಮುಗಿಂಡು ಮಚ್ಚಿನ ಮಾತ್ರ ನಡೆದದ್ದು ಮಲೆ ಪೋಯಿ ನಮ್ಮ ಕಾಡು ಪಂಜಿ ಬಪ್ಪ ಬಸಂಗಾಯಿ ಬಸಂಗಾಯಿ ತಿಂತಾರು ಕಿನ್ನಿ ಕಿನ್ನಿ ಮುಳ್ಳು ಹಂದಿ ಪೂರ ನರಿಯನ್ನ ಜೈದೇರು ನಕ್ಷತ್ರ ಆಮೆಗೆ ಮುಲ್ಪ ಮಂಗೆ ಉಂಡೆ ಜಾಸ್ ಗೊತ್ತು ಜಿಂಕ್ ತೋಜುಂಡ ಮಂಗ ಹೇ ಗೈಸ್ ಇನ್ನಿತ ನಿಕ್ಲೆಗೆ ಈ ವಿಡಿಯೋ ಲೈಕ್ ಆದಿತ್ತು ಒಂಜಿ ಲೈಕ್ ಮನ್ ಪ್ಲೇ ಅಂಚನೆ ಸಬ್ಸ್ಕ್ರೈಬ್ ಆಲೇನ ಚಾನೆಲ್ಗೆ ನೆಕ್ಸ್ಟ್ ವಿಡಿಯೋ ಸಿಕ್ಕಿಗ ಬಾಯ್ ಬಾಯ್